ಪೊಣ್ಣುಲ್ ಒಂಜಿ ಅವಸ್ಥೆನೆ ಪೊಣ್ಣುಲಿಗೆ ಒಂಜಿ ಕಾಂಡೆ ಒಂಜಿ ಓಪನ್ ಮಂತ್ ತೂಯರೆಜ್ಜಿ ಒಂಜಿ ಈತುಪ್ಪು ಕೂಡ ಮಧ್ಯಾಹ್ನ ಒಂಜಿ ಓಪನ್ ಮಂತುನ ಮಧ್ಯಾಹ್ನ ಒಂಜಿ ಈತುಪ್ಪು ಬಯ್ಯಾಗ್ಲ ಓಪನ್ ಮಂತ್ ತೂಯರಾಪ್ಚಿ ಬಯ್ಯಾಗ್ಲ ಒಂಜಿ ಈತುಪ್ಪು ಎಂಚಿನ ಕತೆ. ನಮಸ್ಕಾರ ಎನ್ನ ಮಾತ ಅಣ್ಣನಕ್ಲಿ ಅಕ್ಕನಕ್ಲಿ ದೋಸ್ತಿನಕ್ಲಿ ಮಾತ ನಿಕ್ಲು ಎನ್ನ ಚಾನಲ್ ಸುರುಗು ತೂಪುಂದಂಡ ತಪ್ಪಂದೆ ಸಬ್ಸ್ಕ್ರೈಬ್ ಬಟನ್ ಒತ್ತಲಿ ಅಂಚನೆ ಕೈತಲ್ ಒಂಜಿ ಗಂಟೆ ಉಪ್ಪುಂಡು ಐನ್ಲ ಬೊಟ್ಟೆರೆ ಮರಪೋಡ್ಚಿ ಬೊಟ್ಟನತ್ತು ಒತ್ತೆರೆ ಮರಪೋಡ್ಚಿ ದಾಯಿ ಬಂಡ ಐನು ಒತ್ತುನಂಡ ಐಟು ಆಲ್ ಎಂದು ಬರ್ಪು ಐನು ಪ್ರೆಸ್ ಮಂತ್ ಎನ್ನ ವೀಡಿಯೋ ಕೆಲವೊಂಜಿ ಪಾಡು ಆಯ್ಪುನ ವೀಡಿಯೋ ಐನು ಮಾತ ವೀಡಿಯೋ ನಿಕ್ಲೆ ತೂಯರ್ ಹಾಪುಂಡು ಅಂಚನೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬಂದು ಅಂಚನ ವೀಡಿಯೋ ಶುರು ಮಲ್ಪುಗ ಬಲಿಪು ಇಂದೊಂಜಿ ವೀಡಿಯೋ ಸಾಮಾನ್ಯ ವೀಡಿಯೋದಲ್ಲ ಗೆಜ್ಜಿ ಪಂಡ ಒಂಜಿ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ ಎಂಡ ರಿಕ್ವೆಸ್ಟ್ ಮಂತದು నేను మల్ప్లే పండు ఎండ పంతిని కొంచెం పొన్ను సబ్స్క్రైబర్ నీకులే పొన్ను పొన్న కొంతర ఇంచిన ಅದು ಪೊನ್ನೆ ಅದು ತದಪೊಂದು ಪೊಣ್ಣುಲೊಂಜಿ ಸೀಕ್ರೆಟ್ ನಮ್ಮ ನೆಟ್ ಮೊತ್ತ ಬರ್ಪುಂಡು ವೈರಲ್ ಆದುಪ್ಪುಂಡು ಬೊಕ ಇಂಟರ್ನೆಟ್ ಮೊತ್ತ ಬರ್ಪುಂಡು ಅಂಚಿತ್ತಿನ ಕೆಲವೊಂಜಿ ಒಂಜಿ ವಿಷಯ ಪೊಣ್ಣುಲ್ನ ಬಗ್ಗೆ ಒಂಜಿ ಕನಿಕರ ಪಂಡ ನೊಂದ ಮನಸ್ಸು ಬಂಪೇತ ಅಂಚಿತ್ತಿನ ಒಂಜಿ ಎಲ್ಯ ವಿವರಣೆ ಅಂಚತನ ಈ ವಿವರಣೆ ಕುರ್ನ ಅಂಚಿತ್ತಿನ ಪೊಣ್ಣು ಏರು ಸಬ್ಸ್ಕ್ರೈಬರ್ ಏರು ನಿಕ್ಲಿ ಗೊತ್ತಾವುಂಡು ಈ ವಿಡಿಯೋನ ಅಕೇರಿ ಮುಟ್ಟ ತೂಲೆ ಅಕೇರಿ ಡ್ಯಾನ್ ಪನ್ಪೆ ಪನೋಡಿಸಿ ಬಂತೇರಿ ಆನ್ಲೊಂಜಿ ಪಂಚಿನ ಕೆಲಸ ಮಲ್ಪೊಡ ನೈಕೋಸ್ಕರ ಅಕೇರಿ ಮುಟ್ಟ ತೂಲೆ ಜನ ಬಲೆ ವಿಡಿಯೋ ಶುರು ಮಲ್ಪ ನಿಗ್ಲು ಪೊಣ್ಣುಲಾದಿತ್ತನಂಡ ನಿಗ್ಲೆ ಗೊತ್ತುಪ್ಪು ಆಣಲಾದಿತ್ತನಡ ನಿಗ್ಲೆ ಸಾಧಾರಣ ಗೊತ್ತುಪ್ಪುಂಡು ಪೊಣ್ಣುಲ ಬಗ್ಗೆ ಪೊಣ್ಣುಲಾದಿತ್ತನ ಇನ್ಸ್ಟಾಗ್ರಾಮ್ಡು ಫೇಸ್ಬುಕ್ಡು ಯೂಟ್ಯೂಬ್ಡು ಬೊಕ ಎಂಜಿನ ಮತ ಶೇರ್ ಚಾಟ್ ಮತ ಮಸ್ತುಂಡತ ಅಂಚಿತ್ತಿನ ಮತ ಕೆಲವು ವೈರಲ್ ಆಪ್ನ ಅಂಚಿತ್ತಿನ ಬೊಕ ಇಂಟರ್ನೆಟ್ ಹರಿದಾಡು ಅಂಚಿತ್ತಿನ ಅಂಚಿತ್ತಿನ ಒಂಜಿ ಕೆಲವೊಂಜಿ ವಿಷಯಲೆಡು ಪೊಣ್ಣುಲಿಗೆ ಮಸ್ತ್ ಹಿಂಸೆ ಅವಂದು ಪುಣ್ಣು ಹಿಂಸೆ ಕೆಲವೊಂಜಿ ಪೊಣ್ಣುಲಿಗೆ ಇಂಚ ಬ್ಯಾಡ್ ಥಿಂಕ್ ಮುನ್ನಚ್ಚಿನ ಪೊಣ್ಣುಲಿಗೆ ಹಿಂಸೆ ಆದುಪ್ಪಿ ಒಂಜಿ ಕ್ಲಾರಿಟಿ ಅದು ಒರಿಯ ಉಪ್ಪು ನಂಚಿತ್ತಿನ ಎಲೋನ್ ಅದು ಉಪ್ಪು ನಂಚಿತ್ತಿನ ಪೊಣ್ಣುಲಿಗೆ ಇನ್ನೊಂಚೆ ಇರಿಟೇಟ್ ಮುಟ್ಟು ನಂಚಿತ್ತಿನ ಕೆಲವೊಂಜಿ ವಿಷಯ ಉಪ್ಪು ಆ ವಿಷಯ ಒಂಜಿ ಬಂಡ ಈ ಎಫ್ ಬೀಡ್ ನಮ್ಮ ತೋಲಿ ಎಫ್ ಬೀಡ್ ಅಕೌಂಟ್ ಮಲ್ಪೆರ ಪುರ್ಸತ್ತಿಜ್ಜಂದೆ ಫ್ರೆಂಡ್ ರಿಕ್ವೆಸ್ಟ್ ಬತ್ತಾದು ಎಲೋನ್ ಅದು ಬದುಕು ನಂಚಿನ ಕ್ಲಾರಿಟಿ ಬದುಕು ನಂಚಿನ ಪುಳ್ಳು ನಾಡ ಫಸ್ಟ್ ಫೇಸ್ಬುಕ್ ಅಕೌಂಟ್ ಎಲ್ಲ ಮಲ್ತಿರ್ನಾಂಡ ಐಟ್ ಫಸ್ಟ್ ಬರ್ಪು ಫ್ರೆಂಡ್ ರಿಕ್ವೆಸ್ಟ್ ನಮ್ಮ ಕಾಂಡೆ ಬಯ್ಯಾಗ ಮಂತಂದಾಂಡ ಅಕೌಂಟ್ ಮಂತನಾಡ ಕಾಂಡೆ ತುನ್ನಗ ನುತ್ತೈವ ಫ್ರೆಂಡ್ ರಿಕ್ವೆಸ್ಟ್ ಬತ್ತು ಪೊಣ್ಣುಲ ಅಕೌಂಟು ಆಂಡ ಒರಿಜಿನಲ್ ಅಕೌಂಟ್ ಆಂಡ ಫೇಕ್ ಅಕೌಂಟಲ್ಲ ಪುಣ್ಯ ಅಕೌಂಟ್ ಆಂಡ ಅಂಚಿನ ಬತ್ತುಪುಂಡು ಬಟ್ ಒರಿಜಿನಲ್ ಪುಣ್ಯ ಅಕೌಂಟ್ ಪುಣ್ಯ ಮಂತ್ ಇತ್ತಂದಾಂಡ ಪುಣ್ಯ ಕಾಂಡಲಕ್ಕ ತೂನಗ ಒಂಜಿ ಈತ್ ಫ್ರೆಂಡ್ ರಿಕ್ವೆಸ್ಟ್ ಬತ್ತುಪುಂಡು ಒಂಜಿ ಎಡ್ಡೆ ಪುಂಡು ನಾಡೇನು ಎಂಚಿನ ಮಾರ ನಾನು ಎಂಚ ತಿರ್ಗಣ ಅವು ಬರೋಂದೇ ಪುಂಡು ಫ್ರೆಂಡ್ ರಿಕ್ವೆಸ್ಟ್ ನುತ್ತ ಫ್ರೆಂಡ್ ರಿಕ್ವೆಸ್ಟ್ ಎಂಚ ಮಂತ್ ಸ್ಲೈಡ್ ಮಂತ್ ಏತಿ ಮುಗಿಯರೆ ಯಾಪ ಕಾಂಡ್ ಹಿಡ್ದು ಮಧ್ಯಾಹ್ನ ಮಟ ಸ್ಲೈಡ್ ಮಂತದೇ ಬಾಕಿ ಕೆಲವರು ಎಡ್ಡಂತನ ಪುಂಡುಲಾಂಡ ರಿಕ್ವೆಸ್ಟ್ ಕೊಡ್ತಾನತ್ತ ಪಾಪ ಅನ್ನೋದು ಎಕ್ಸೆಪ್ಟ್ ಮಾಡ್ಬೇಕು ಎಕ್ಸೆಪ್ಟ್ ಮಂತ್ ಹೇಳಿದಕ್ಕೆ ಹಾಯ್ ಗುಡ್ ಮಾರ್ನಿಂಗ್ ನಮಸ್ತೆ ಹೌ ಆರ್ ಯು ಅಮ್ಮಚ್ಚ ಬರ್ಪುಂಡು ಗುಡ್ ಮಾರ್ನಿಂಗ್ ಪಂಡದು ಕಾಂಡೆ ಅನ್ನ ಗೊತ್ತು ಪುಂಡು ಪುಣ್ಣಾಗ ಇಂಬಿ ಪಂಡದ ಅವಡೊಂದು ಇಜ್ಜಿ ಗುಡ್ ಮಾರ್ನಿಂಗ್ ಆತಂಡು ಅದು ಎಂಚೊಲ್ಲ ಎಡ್ಡ ದಿನ ನೈಸ್ ಡೇ ಇನ್ನೇನು ಮಾತನ ಪುಣ್ಣುಲಿಗ ಇರಿಟೇಟ್ ಆಪು ಐಡ್ದು ಪಕ್ಕ ನೋಟಿಫಿಕೇಶನ್ ಟ್ಯಾಗ್ ಮಲ್ಪು ಒಂಜಿ ಆನ್ ದೇರ್ನ ಒಂಜಿ ಕಾರ್ ಉಂತನ ಬೈಕ್ ಉಂತನ ಬೊಕ್ಕ ನಡ್ತೊಂದು ಹೋಪುನ ವೀಡಿಯೋ ಒಂದು ಪೂರ ಟ್ಯಾಗ್ ಮಾಡ್ತು ಅಕ್ಕಲ ಮಾತ ಸುತ್ತು ಫ್ರೆಂಡ್ಸ್ ನಕ್ಲನಾದು ಈ ಪೊಣ್ಣನಲ್ಲ ಅಕೌಂಟ್ಗೆ ಬರ್ತದೆ ಆ ವೀಡಿಯೋ ಫೋಟೋಸ್ ಮಾತ್ರ ಎತ್ತುಂಡು ಇಂಚ ಒಂಜನೆ ವಿಷಯ ಬಂಡ ಫ್ರೆಂಡ್ ರಿಕ್ವೆಸ್ಟ್ ನಮ್ಮ ಫಸ್ಟಿಗೆ ತೂನಗನೆ ಪೊಣ್ಣು ನಂಡ ನಮ್ಮ ಪ್ರೊಫೈಲ್ ಇತ್ತಂದಂಡ ಬಿಡು ಪ್ರೊಫೈಲ್ ಇಜ್ಜಿಡ್ಲ ಕೆಲವು ಸರಿ ನಮ್ಮ ಫ್ರೆಂಡ್ ರಿಕ್ವೆಸ್ಟ್ ಮಂತ್ ಕಾಡಬಿಡು ಆನೋಳು ಜಾಸ್ತಿ ಫ್ರೆಂಡ್ ರಿಕ್ವೆಸ್ಟ್ ಮಾಡ್ಕೊಂಡು ಪುಣ್ಣುಲಿಗೆ ಎಫ್ ಬಿಡು ಅಂಜನಕಾಗಲಿ ಒಂಜಿ ಇರಿಟೇಟ್ ಅಪ್ಪ ನೆಂಚಿ ಸಾವ ಮಾರು ಒಂಜಿ ಕಾಂಡೆ ತೂಯರೋತಿ ಕಾಂಡೆ ಲಕ್ಕಣ ಒಂಜಿ ತುಪ್ಪು ಒಂಜಿ ನೂದು ನುತ್ತಾಯಿ ಹೋಗ್ಪುಂಡು ಕೂಡ ಮಧ್ಯಾಹ್ನ ಮತ್ತೆ ಆಕ್ಸೆಪ್ಟ್ ಮಂತ್ ಬಿಡ್ದು ಮಧ್ಯಾಹ್ನ ಮಧ್ಯಾಹ್ನ ಒಂಜಿ ನುತ್ತಾಯಿ ಹೋಗ್ಪುಂಡು ಕೂಡ ಏನು ಎಕ್ಸ್ಪೆಕ್ಟ್ ಕೂಡ ಬೈಯನ ಕೂಡ ಬೈ ಎಡ್ತು ಒಂಜಿ ಇತ್ತು ಹೆಂಗೊಂಜಿ ಎನ್ನ ದೋಸ್ತಿನಕ್ಲಿಗೆ ಒಂಜಿ ಮೆಸೇಜ್ ಮಲ್ಪರೆ ಗೊತ್ತಿಚ್ಚಿ ಫ್ರೆಂಡ್ ರಿಕ್ವೆಸ್ಟ್ ಎಂಚಿನ ಮಲ್ಪ ಮುಂದ ಜಾಪ್ಚಿ ಅಂಚಿನ ಒಂಜಿ ಸಂದರ್ಭ ರಡ್ನೇದ ಬಂಡ ನೋಟಿಫಿಕೇಶನ್ ಮೆಸೇಜ್ ಪಕ್ಕ ಉಂಟು ನೋಟಿಫಿಕೇಶನ್ ಮಸ್ತು ಉಂಡು ನೋಟಿಫಿಕೇಶನ್ ಟ್ಯಾಗ್ ಒಂಜಿ ಪುಣ್ಣುಲು ಆನಲು ಟ್ಯಾಗ್ ಮಾಡ್ಕೊಂಡು ಆನಲು ಪುಣ್ಣುಲು ಟ್ಯಾಗ್ ಮಾಡಿ ಅಂಚಿತ್ತನೇ ಪುಣ್ಣುಲು ಮಲ್ಪನೇನು ಆನಲು ಈ ಬಣ್ಣ ಕಡಪುಂಡು ಏರೊಂಜಿ ಏರ ಗುರ್ತೈಜಿ ಒಟ್ರ ಒಂಜಿ ಪೊಣ್ಣು ನಾನ ಎನ್ನ ಫೋಟೋನ್ ಈ ಪೊಣ್ಣಾಗ ಟ್ಯಾಗ್ ಮಾಡ್ಕೊಂಡು ನಾನು ಎರನ ಮಾರ್ಗದ ಬೈ ಉತ್ತನ ನಾಯ್ದ ಹುಚ್ಚದ ಐತ ಫೋಟೋನ್ ಮೊಲೆಗೆ ಟ್ಯಾಗ್ ಮಾಡಿ ಅವು ಒಂಜಿ ಸಂದರ್ಭ ಅವು ಒಂಜಿ ಇರಿಟೇಟ್
ಪೂರ ಮಾತಾಡ ತೂಪುನಕ್ಲೆ ಫ್ರೆಂಡ್ ರಿಕ್ವೆಸ್ಟ್ ಮಾತ ಕಟ್ಪುಡ್ನ ಪುಣ್ಣು ಉಪ್ಪು ಆಯ್ತಾ ಅಕ್ಕಲ್ನ ದೋಸ್ತಿನಕ್ಲೆ ಅಕ್ಕಲ್ ಮಾತ ಅವಿಯರಿಯ ಏನು ಇನ್ನೊಂದು ಇರಿಟೇಷನ್ ಮೂಜಿನದ ಮೆಸೇಜ್ ಬರ್ಪುಂಡತ ಕಾಂಡೆ ಗುಡ್ ಮಾರ್ನಿಂಗ್ ಬಯಡ್ ಗುಡ್ ನೈಟ್ ಮಧ್ಯಾಹ್ನ ಗುಡ್ ಈವ್ನಿಂಗ್ ಗುಡ್ ಆಫ್ಟರ್ನೂನ್ ಕಾಂಡೆ ಗುಡ್ ಮಾರ್ನಿಂಗ್ ಬಂದು ಗೊತ್ತಿಜ್ಜ ಆಯ ಬಂದು ತೋಡ ಮೊಳ್ಳ ಗುಡ್ ಮಾರ್ನಿಂಗ್ ಆತನ ಲಕ್ಕ ಆಯ ಲಕ್ಕ ಕಾಂಡೆ 5 ಗಂಟೆ 6 ವರ್ಷ ಗುಡ್ ಮಾರ್ನಿಂಗ್ ಹಾಯ್ ಕಾಂಡೆ ಲಕ್ಕನ ಹಾಯ್ ಡೈಲಿ ಹಾಯ್ ಮಂತದ್ದು ಮೂಳು ರೆಸ್ಪೆಕ್ಟ್ ಮಂತನೇ ಇಜ್ಜಿಲ್ಲ ಹಾಯ್ ಒಂಜಿ ಬತ್ತಿತ್ತುಂಡು ಗುಡ್ ನೈಟ್ಲ ಬತ್ತಿತ್ತು ಗುಡ್ ಮಾರ್ನಿಂಗ್ ಬತ್ತಿತ್ತು ಒಣಸಿದ ಚಿತ್ರ ఒక ಕೆಲವರು ದುಂಬುಬೋದು ವಾಟ್ಸಪ್ ನಂಬರ್ ಉಂಡ ಕೇನೆಲ್ಲ ಸಾಧ್ಯ ತಪ್ಪುಂಡು ವಾಟ್ಸಪ್ ನಂಬರ್ ಎಂಚಿನಿಗೆ ಆಯೇರ ಮೋಳೇರ ಈ ನಮ್ಮನೆಲ್ಲ ಬಾಯ್ಸ್ ಪೊಣ್ಣುಲ್ನೇ ಇರಿಟೇಟ್ ಮನ್ಪೇರು ಎಂಕೊಂದು ಪಂಡ ಬಳಿ ಪನ್ಬೇರು ಎಂಚಿನ ಮಾರೆ ಈಲ ಆನತ ಈ ಮನ್ಪು ಜನ ಯಾನು ಮನ್ಪುಚಿ ದಾಬಣ್ಣೆ ಇಂಕ ಅವಾಗತ್ತೇನೆ ಹೆಚ್ಚಿ ಯಾನು ದುಂಬೆ ಏನು ಫೇಸ್ಬುಕ್ ಮಂತಿ ಪಕ್ಕನೆ ಹಿಡಿದು ಪಕ್ಕನೆ ಯಾನು ಪೊಣ್ಣುಗಳಿಗೆ ರಿಕ್ವೆಸ್ಟ್ ಮನ್ಪುಜಿ ಆನುಲೆಲ್ಲ ರಿಕ್ವೆಸ್ಟ್ ಮನ್ಪುಜಿ ಎಂಗೆ ರಿಕ್ವೆಸ್ಟ್ ಬತ್ತನಡ ಎಕ್ಸೆಪ್ಟ್ ಮಾಡಿ ಎಂಕಿತ್ತೆ ಸಾರ ಚಿಲ್ಲ ರಿಕ್ವೆಸ್ಟ್ ಒಯ್ದನು ಏನು ಪುರ ದೈದೆ ಏರದಾನ ಗುರ್ತೈಚಿ ದೈದೆ ಇನ್ನು ಇಂಚೆ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಪುಣ್ಣಲ್ನ ವಾಟ್ಸಪ್ ನಂಬರ್ ಕೋರು ಅವು ಕೋರು ಇಂದು ಕೋರು ನಿನ್ನ ಫೋಟೋ ತೋಜಾವು ನಿನ್ನ ಅಂದು ತೋಜಾವು ದುರ್ಬಿ ನಿಂಚದಿದ್ದು ತೂಪುಣು ಕೆಲವೇರಂತೂ ಅವ ಮತ್ತು ಪುಣ್ಣುಲ ಇರಿಟೇಷನ್ ಅಪ್ಪ ಅಂಜೆ ನಡೆದ ನಿಕ್ಕಿಲ್ಲ ಅಂತೆ ಆಲೋಚನೆ ಮಾಡ್ಲಿ ಪುಣ್ಣುಲೆ ಜಾಸ್ತಿ ರಿಕ್ವೆಸ್ಟ್ ಕೊರ್ನಾಗ ದಾಯ ರಿಕ್ವೆಸ್ಟ್ ಕೊಟ್ಟು ಅಲ್ಲ ಅಲ್ನಾತಿಗೆ ಉಪ್ಪಾಡು ಏರದಾನ ಗುರ್ತೈತನ ಪರಿಚಯ ಆಯ್ತನಡ ಅವಂಜಿಲಕ ಒಂದು ಗುರ್ತಾರ್ಥ ಇಜ್ಜಿ ಪರಿಚಯ ಇದ್ದಿ ವಾಟ್ಸಪ್ ನಂಬರ್ ತಿಕ್ಕೋ ಮೆಸೆಂಜರ್ದ ನಂಬರ್ ತಿಕ್ಕೋ ಇನ್ಸ್ಟಾಗ್ರಾಮ್ ಉಳ್ಳನ ಐಟುಳ್ಳನ ದೆಟ್ಟುಳ್ಳನ ಫೋಟೋ ತೋಜಾವು ಫೋಟೋ ಎಂಚಿನಿ ಆಧಾರ್ ಕಾರ್ಡ್ ಕಾಪಿ ತೆಪ್ಪರ ಅಂಚೆ ಹೇಳಿದ ಅದು ನಾನು ಬಾಯ್ಸಿಗೆ ಒಂಜಿ ರಿಕ್ವೆಸ್ಟ್ ಮಾಡ್ಕೊಂಡು ಫ್ರೆಂಡ್ ರಿಕ್ವೆಸ್ಟ್ ಹತ್ತು ಪೊಣ್ಣುಲೆಲ್ಲ ಬದುಕಿರ ಬಿಡ್ಲಿ ಮೆಸೇಜ್ ತೂದುದಾಕ್ಲಿ ಎಂಚಿನ ಅಂತ ಕೆಲವರು ರಿಕ್ವೆಸ್ಟ್ನು ಡಿಕ್ಲೈನ್ ಮಾಡ್ತು ಕೊಡ್ಪೇರು ஆனால் ಡಿಕ್ಲೈನ್ ಮಂತೊಂದು ನೋಡ ಏತ್ತು ಮನ್ಪುಲಿ ನುತ್ತವ ಇರುನುದ್ದು ಬರ್ತಾನೆ ಇರುನುದ್ದು ನುತ್ತವ ಸರಿ ಅಂಚ ಅಂತ ಅಸಲವಾಗ್ಲಿ ಅಗ್ಲಿಗೆ ಕಾಲೇಜಿಗೆ ಪೋಚ ಕಲ್ಪೋಡ್ಚ ಅದೆಲ್ಲ ಎನ್ನೋಡ್ಚ ಅಕ್ಲನ ಜೀವನದ ಬಗ್ಗೆ ಫ್ಯೂಚರ್ದ ಬಗ್ಗೆ ಎನ್ನೋಡ್ಚ ಏನು ಮತ್ತೊಂದು ಎನ್ನಲಿ ತೆರೀಲಿ ನಮ್ಮ ಮಕ್ಳಿಗೆ ಗೊತ್ತಾಗ ಯಾನೊಂಜಿ ಪುಣ್ಣಾದಿತ್ತೇನೆ ಎಂಚಾತು ಈಗ ಮಸ್ತ್ ಜನ ರಿಕ್ವೆಸ್ಟ್ ಮಾಡಿ ಯಾನು ಎಂಚಿ ನೋಡ್ಕೊಳ್ತೀನಿ ಏನು ಬರೋ ಒಂಚೂರು ತೆರೀಲಿ ಎನ್ನಲಿ ఒక ರಿಕ್ವೆಸ್ಟ್ ಕೊರೊಂದು ಪೋದು ಅಕ್ಕಲ್ನ ಜೀವನ ಹಾಳು ಮಂತ ಅಕ್ಕಲಿಗೆ ಎಂಚಿ ಸಾಮಾರೆ ನಾನು ಸಹ ಇಪ್ಪು ಬಂದಂಚ ನೇಲಿ ಎರಡು ಫೇಸ್ಬುಕ್ದ ಬತ್ತ ಬಂದ ನೇಲ ಎರಡು ನಿಖಲು ಈ ವಿಡಿಯೋ ಅಂತ ನನಗೆ ಬೆಚ್ಚಾದು ಅಂಚಿನ ಮಾರೆ ಅಂಬಿ ಪೊಣ್ಣಲ್ಗೆ ಸಪೋರ್ಟ್ ಆದುಲ್ಲಿ ಆನಾ ಪೊಣ್ಣ ಎಂಚಿ ನಂಬಿ ಅಂಚತ್ತು ಯಾನೊಂಜಿ ಜಸ್ಟ್ ಎನ್ನ ಸಬ್ಸ್ಕ್ರೈಬರ್ ಪಂದಿತ್ತೇರು ಐಕೋಸ್ಕರ ಒಂಜಿ ಜಸ್ಟ್ ಒಂಜಿ ಇಲ್ಲಿಯ ಪಾತ್ರ ಪಂಚಿನ ವಿಷಯ ಮಂತನು ನಿಖಲಿಗೆ ಈ ವಿಡಿಯೋ ಎಂಚಾದ್ರೆ ಕಮೆಂಟ್ ಮಂತು ಪನ್ಲಿ